ಹಾಯ್ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಯೂಟ್ಯೂಬ್ ಚಾನಲ್. ಎಂಕಲಿತ್ತೆ ಕುದ್ರೊಳ್ಳಿಗೆ ಪಿದಾರ್ದ ಮಸ್ತಲೆ ಆಂಡಲ ಪಿದಾಡೊಂದುಲ್ಲೇರಿಲ್ಲಾಡು ಅಮ್ಮಸರ ಅಂಚೆನೆ ಎಂಗನಿಲ್ಲಾಡಿನಿ ಒಂಜಿ ಗೆಸ್ಟ್ ಒಯ್ದೇರು ಎಂಕ್ ಮಸ್ತ್ ಇಷ್ಟ ಆಲ್ಪಂಡ ನಾನು ಏರ್ ಪಂದನಿ ಕಲೆ ತೊಪ್ಪನೆ ಗಾಯ್ಸ್ ಫ್ಯಾಮಿಲಿ ಅಂಚೆನೆ ಅಂಚಿ ಬರ್ಲಿಕ್ಕೆ ಕಸಿನ್ ಬಂದರೆ ಫೈನಲಿ ಎಂಕಲ್ ಕುದ್ರೊಳ್ಳಿ ಟೆಂಪಲ್ ರೀಚ್ ಆಯ. ಇನಿ ಎಂಕ್ ದಾದನ ಒಂಜಿ ಫೀಲೇ ಬತ್ತಜಿ ಕುದ್ರೊಳ್ಳಿಗೆ ಬೈದಿನ ದಾಯಪಂಡ ಪೊಯ್ ವರ್ಷ ಎಂಕ್ ಕುದ್ರೊಳ್ಳಿಗೆ ಪೋನು ಎಂಕಲ್ ದ್ವಾರರ್ದು ಟೆಂಪಲ್ ಮುಟ್ಟಲ ಫುಲ್ ರಶ್ ಅಂಚೆ ಎಂಕಲ್ ಏನು ಅರ್ಥ ಪೋಡೊಂದಿಜ್ಜಿ ಅಂಚೆ ಟೆಂಪಲ್ ಮುಟ್ಟ ಜನಕ್ಲೆ ಲೆತ್ತೊಂಪೋದಿತ್ತೇರು ಆತ ರಶ್ ಆದಿತ್ತಂಡು ಈ ಸತಿ ರಶ್ ಇಜ್ಜಿ ಮಸ್ತ್ ಕಮ್ಮಿ ಜನಪುರ ಅಂಚದಾದನ ಒಂಜಿ ಏನನ ಆತದಾಲ ಖುಷಿ ಆವೊಂದಿತ್ತಜಿ ಒಂಜಿ ಟೆಂಪಲ್ ಬನ್ನಾಗ ಒಂಜಿ ಜನಕುಲು ಇತ್ತಂಡನೆ ಮಸ್ತ್ ಖುಷಿ ಆಪುಂಡು. ಆಂಡ ಎಂಕಲೆಗ್ ಒಂಜಿ ದಾದನ ಜನಕುಲು ಉಪ್ಪಂದೇನನ ಬೋರ್ ಆಯ್ಲಕ್ಕ ಆವೊಂದಿತ್ತಂಡು. ಅಂಚಿನ ಎಂಕಲ್ ಬಕ್ಕ ಬೇಗ ಪೋದಿತ್ತ 6:30ಗೆ ರೀಚ್ ಆತಾನ ಅದು ಕುದ್ರೊಳ್ಳಿಗೆ. ಅಂಚ ಜನಪುರ ಆತಿತ್ತು ಜೇರ್ ಬಕ್ಕ ರಾತ್ರಿ ಅವನಾಗ ಒಂತೆ ಒಂಜಿ 7:30 ಅಂಚ ಅವನಾಗ ಜನಪುರ ಬರೋಂದಿತ್ತಿರು ಮಸ್ತ್. ನೈಟ್ ಅವನಾಗ ಒಂತೆ ಜಾಸ್ತಿ ಬರ್ಪೇರು, ಈವ್ನಿಂಗ್ ಒಂತೆ ಕಮ್ಮಿ. ಇತ್ತು ಎಂಕಲು ಕುದ್ರೊಳ್ಳಿ ಬೈದ ಅಕ್ಕನ ಎದುರು ಅಲ್ಲ ಅಮ್ಮಲ್ಲ ಕ್ಲಿಯರ್ ಬರೋ ಬತ್ತದ ಕೈ ಮುಗಿದು ಬನ್ನಗ ಪಿರವು ಸೈಡ್ ಕೆರೆ ತಲ್ಪ ನೀರು ಚಾಲು ಮಲ್ತೇರು ಒಂತೆ ಅವು ಮಸ್ತ್ ಶೋಕು ಒಂಜಿ ತೂವರೆಗ್ಲ ಖುಷಿ ಒಂದಿತ್ತಂಡು ಒಂಜಿ ರೌಂಡ್ ಪೋದು ಬನ್ನಾಗ ಅಪ್ಪಗನೆ ಆಫ್ ಮಲ್ತೇರು ಮಾತ್ರ ಅವು ಬರ್ಸ ಬೂರ್ಲಕ್ಕ ಒಂದಿತ್ತು. ನಾನು ಬರ್ಸನೆ ಬರೋಂದುಂಡ ಅಂದೆನ್ನೊಂದಿತ್ತೆ ಆತ ಶೋಕು ಒಂಜಿ ಕೆರೆ ತಲ್ಪ ನೀರು ಅಂಚನೆ ಎಂಕಲು ಒಂಜಿ ರೌಂಡ್ ಬನ್ನಗನೆ ಅವು ಲೈಟ್ ಪೂರ ಆಫ್ ಮಲ್ತು ಬಿಡಿಯರು. ಅಂಚನೆ ಎಂಕಲು ಒಂಜಿ ರೌಂಡ್ ಪೂಜೆ ಅಕ್ಕ ಪೂಜೆ ಕಟ್ಟಾದಿತ್ತಲು ಅಂಚ ಪ್ರಸಾದ ತೊಂಡ್ರೆ ಪೋಯೋಲು ಪ್ರಸಾದ ತೊನೊಂದುಲ್ಲೋಲು ಅಂಚ ಎಂಕಲ ಅಲೆಗೋಸ್ಕರ ವೇಟ್ ಮಲ್ತೊಂದುಲ್ಲ. ಎಂಕಲೆ ನನ್ನ ದೇವಿ ಪುರ ತೂವರೆಗೆ ಉಂಡದು ಅಂಚ ಶಾರದಾ ಪುರ ತೂವರೆಗೆ ನನ್ನ ಪೋಡ ಇಕ್ಕೋಸ್ಕರ ಅಲ್ಲೇ ವೇಟ್ ಮಲ್ತೊಂದುಲ್ಲ. ಆಲು ಪ್ರಸಾದ ತೊಂದು ಬತ್ತಲು
ಗೊಂಬೆ ಬೋರ್ಡಂಡ ಗೊಂಬೆ ಫ್ಯಾನ್ಸಿ ಪೂರ ತುಲಿ ಫ್ಯಾನ್ಸಿ ಐಟಮ್ ಗೊಂಬೆದನೆ ರಾಸಿನ ಎನ್ನಕ್ಕ ಫ್ಯಾನ್ಸಿ ದಂಗಡಿ ಬಂಡ ಒಕ್ಕೊಂತುಲಿ ಐಟ್ಲ ಒಕ್ಕೊಂದು ಎನ್ನಕ್ಕ ಫ್ಯಾನ್ಸಿ ಫ್ಯಾನ್ಸಿ ಮುಸ್ತು ಇಂಚ ಪೂರ ಫ್ಯಾನ್ಸಿ ತುಂಡು ಅಂಚೆನೆ ಎನ್ನಕ್ಕ ಕುಲ್ಲು ಮಂಡಲ ಕುಲ್ಲು ಅಲ್ಲ ಬ್ಯಾಗ್ಸ್ ಪೂರ ತುಲೆ ಸ್ನಾನ ಪರ್ಸ್ ತಂಡ್ರೆ ಬರ್ತೀರಿ ಪರ್ಸ್ ತಂದಲ್ಲ ಎನ್ನಕ್ಕ ಪರ್ಸಡ್ ಇಂಟ್ರೆಸ್ಟ್ ಭಾರಿ ಇಂಟ್ರೆಸ್ಟ್ ಪರ್ಸಡ್ ಪೂರ ಕವರ್ಸ್ ಅನ್ನ ಬಿಡ್ಪು ಜೋರು ಸಂತೆ ಬತ್ತನ ಇಂಚೇನಿ ಗೈಸ್ ಕುದ್ರೋಳಿ ಸಂತೆ ತುಲೆ ನಿಕಲೆ ಮಸ್ತ್ ಸಂತೆ ಪರ್ಚೇಸ್ ಮನ್ಪೊಲಿ ಎತ್ತು ಬೋರ್ಡಲ್ಲ ಆತು ಸಂತೆ ಮೊಬೈಲ್ದ ಕವರ್ಸ್ ಅನ್ನ ಉಂಡು ಮೊಬೈಲ್ದ ಕವರ್ ದೊಂದುಲ್ಲು ಇಂಚೇನಿ ಒಡೆ ಪೋಂಡಲ್ಲ ಸಂತೆ ಒಂಜಿ ಉಟ್ಪು ಜೋರು ನನ್ನ ಲೈಟ್ ಕಲರ್ ಪೂರ ತೂವೊಂದುಲ್ಲು ಈ ಮೊಬೈಲ್ದ ಕವರ್ ಒಂಜಿ ಮರಳು ಮೊಲಿಗೆ ಒಂಜಿ ಜಾಸ್ತಿ ಒಂದು ವಾಚ್ಲ ಉಂಡು ಅಂಚೆನೆ ಇದೇ ಮುಟ್ಟಲ್ಲ ಈ ವಿಡಿಯೋ ನಾನು ಇಡೆಗೆ ಎಂಡ್ ಮಂತೊಂದುಲ್ಲ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಬಾಯ್.